Sorry ass DJ. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕೊಡ್ಲ ತುಳು ಕಾಸ್ಟ್ ಲಾಗ್ ಒಂದು ಗುಡ್ ನ್ಯೂಸ್ ದಾದ ಪನ್ನಗೆ 10K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ತದೆ ಸೊ ನಿಕ್ಲೆ ಮಾತಿರಗ್ಲ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಅಂಚೆ ಇನ್ನಿತ ಲಾಗ್ ಹೊಸತ್ತಿಲ್ಲ ಒಂದುಂಡು ಅಲ್ಪ ಒಂದುಲ್ಲೆ ಅಲ್ಪದ ನಿಕ್ಲೆಗೆ ಒಂದು ಎಲ್ಲಿ ವೀಡಿಯೋಸ್ ಪಾಡ್ವೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪರ್ದು ಮೇರ್ ಮತ್ತು ನಮ್ಮ ವಿಡಿಯೋಗೆ ಲೈಕ್ ಮಾಡ್ತಿದ್ದೀರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನಲ್ ಲೇರ್ ಮತ್ತು ಶುರು ತೊಂದರೆ ನನ್ನನ್ನು ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಬಂದು ಬೆಲ್ ಐಕನ್ ಬಟನ್ ಉಂಡು ಅವನಂಜು ಮರೆ ಬಂದು ಪ್ರೆಸ್ ಮಲ್ಪಲೆ ದೇಪನ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕನು ಅಪ್ಪ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಬಲೆ.
ಓಕೆ ಗಾಯ್ಸ್, ಈ ವಿಡಿಯೋ ನಾನು ಇಡೀಗೆ ಏನು ಮಲ್ತಂದಿಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಏರ್ ಮತ್ತು ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನಲ್ ಏರ್ ಮತ್ತು ಸುರು ತೊಂದಿಲ್ಲ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪ್ರಿಂಜ್ ಬೆಲ್ ಐಕನ್ ಬಟನ್ ಉಂಡು ಅವನಂಜು ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದೇಪರ ನೆಕ್ಸ್ಟ್ ಲಾಗ್ ಪರ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಕೆ ಇಂಥ ಲಾಗ್ ನಿಡಿಗೆ ಏನು ಮಲ್ತಂದಿಲ್ಲ. ಬಾಯ್.